ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನಿ ಕಿಚನ್. ಮಾತ್ರೆಗಳು ನಮಸ್ಕಾರ. ಇನಿ ಮನ್ಪುಗ ಒಂಜಿ ತರಕಾರಿ ಪಾಡ್ದಿನ ಒಂಜಿ ಕಜಿಪ್ಪು ನೆಕ್ ಬೋಡಾಪಿನ ರಡ್ಡೆಲ ಇಲ್ಲೆ ಪೀರೆ ಬೊಕೊಂಜಿ ಇಲ್ಲೆ ನುರ್ಗೆ ಬೊಕ ಮುಂಗೆ ಬೈದಿನ ಕುಡು ಬೊಕೊಂತೆ ಕ್ಯಾರೆಟ್ ಒಂಜಿ ಬೊಕೊಂತೆ ಕೊತ್ತಂಬರಿ ಸೊಪ್ಪು ಮತ್ತು ನೀರುಳ್ಳಿ ಇಂದು ಗ್ರೀನ್ ಮಸಾಲ ಮನ್ಪೆರೆ ನೀರುಳ್ಳಿ ಬೊಕೊಂಜಿ ರಡ್ಡು ಟೊಮೆಟೊ ಒಂಜಿ 7 ಕಾಯಿ ಮುಂಚಿ ಮತ್ತು ಕರಿಬೇವು ಬೊಕೊಂತೆ ದಾಸೆನಿ ಒಂಜಿ ಸ್ಪೂನು ಒಂಜಿ ಅರ್ಧ ಸ್ಪೂನು ಬೊಕ ಒಂಜಿ ಮಲ್ಲ ಸ್ಪೂನ್ಡು ಕೊತ್ತಂಬರಿ ಒಂಚೂರು ಜೀರಿಗೆ ಮತ್ತು ಫ್ರೈ ಮನ್ಪೆರೆ ಒಂಜಿ ಅರ್ಧ ಗಡಿ ತಾರೈ ಒಂಜಿ ರಡ್ಡು ನೀರುಳ್ಳಿ ಎಲೆಯ್ಯ ಬೊಕೊಂತುಂಡು ಶುಂಠಿ ಬೊಕೊಂಚೂರು ಮಂಜಲ್ ನೇನನ ಫ್ರೈ ಮನ್ಪುಗ ನಮ್ಮ ಮತ್ತು ಒಂಚೂರು ಎಣ್ಣೆ ಪಾಡ್ದು ನಮ್ಮನೇನು ಫ್ರೈ ಮನ್ಪುಗ ಮತ್ತು ನಮ್ಮ ಕರಿಬೇವುಲ ಪಾಡ್ಬೇಕು. ಕರಿ ಫ್ರೈ ಮನ್ಪುಗ ಕಜ್ಜಿ ವಾಸನೆ ಕೊಂಚ ಮತ್ತು ಕಾಯಿ ಮುಂಚಿಲ ಪಾಡ್ಗೈಕೆ ಫ್ರೈ ಮನ್ಪರೆ ಮತ್ತು ಕೊತ್ತಂಬರಿಲ ಹಾಕಿದ್ದಾರೆ ಕೊತ್ತಂಬರಿ ಸೊಪ್ಪು ಪೂರ ಪಾಡ್ದು ಮಿಕ್ಸ್ ಮನ್ಪುಗೆ ನಮ್ಮ ಇತ್ತೊಂಜಿ ಬಾಜನ ದಿಕ್ಕ ಕೊಂತ ಎಣ್ಣೆ ಪಾಡ್ಗ ಒಗ್ಗರ್ನೆಗ್ ಒಂಚೂರು ದಾಸೆನ್ ಪಾಡ್ಗ ಒಗ್ಗರ್ನೆಗ್ ಮತ್ತು ಕರಿಬೇವು ಪಾಡ್ಗ ಮತ್ತು ನೀರುಳ್ಳಿ ಪಾಡ್ಗ ಸಾಂಬಾರು ನೀರುಳ್ಳಿಂದು ಸೋಪು ಮಿಕ್ಸ್ ಮನ್ಪುಗ ಸಜ್ಜಿ ವಾಸನೆ ಕೊಂಚ ಆಮೇಲೆ ನಮ್ಮ ಫ್ರೈ ಒಂದು ಪಾಡು ಇತ್ತೆ ಮಿಕ್ಸಿ ಪಾಡ್ಗ ನಮ್ಮ ಮಸಾಲೆನು ಮತ್ತು ಮಿಕ್ಸಿಡ್ ಪಾಡ್ಗ ಇದು ಫ್ರೈ ಆಗ್ತಂದಿತ್ತೆ ಮತ್ತು ಪಾಡ್ಗ ಮಿಕ್ಸಿಗೆ ಮತ್ತು ನೇಲ ಪಾಡ್ಗ ಸಾಮಾನು ಪುರ ಇತ್ತಿನ ಕೊತ್ತಂಬರಿ ದಾಸೇನಿ ಜೀರಿಗೆ ಪುರ ಇತ್ತಿನ ಪ್ಲೇಟ್ ಹಿಡಿದು ಪಾಡ್ಗ ಇಕ್ಲ ಗ್ರೈಂಡ್ ಮಾಡ್ಬೇಕು ಒಟ್ಟಿಗೆ ಮತ್ತು ಟೊಮೆಟೊ ಪಾಡ್ಗ ಟೊಮೆಟೊ ಪಾಡ್ದು ಫ್ರೈ ಮಾಡ್ತೀವಿ ನಮ್ಮ ಮತ್ತು ಸರಿ ಮಿಕ್ಸ್ ಮಾಡ್ತೀವಿ ನಮ್ಮ ಮತ್ತು ಕುಡುಲ್ನ ಪಾಡ್ಗ ಪಾಡ್ದು ಮಿಕ್ಸ್ ಮಾಡ್ತೀವಿ ಇದೊಂದು ಫಸ್ಟ್ ಬೇಯ್ಯಾಡು ಮತ್ತು ನೀರು ಪಾಡ್ಗ ನೆಕ್ಕು ಮತ್ತು ಅರ್ಧ ಕಪ್ ಹಾಕಿ ನೀರು ಪಾಡ್ಗ ಒಂಜಿ 5 ನಿಮಿಷ ಬೇಯ್ಯಾಡು ಮತ್ತು ಮುಚ್ಚಳ ಮುಚ್ಚಿಗ 5 ನಿಮಿಷ ಬೇಯ್ಯಾಡೊಂದು ಮತ್ತು ಮುಚ್ಚಳ ತೆಪ್ಪುಗ ಮತ್ತು ಬೇಯುಂಡು ಬೇಯುಂಡು ನೆಕ್ಕಿತ್ತು ತರಕಾರಿ ಪಾಡ್ಗ ನಮ್ಮ ಪೀರೆ ಕ್ಯಾರೆಟ್ ಬೊಕ ನುರ್ಗೆ ಪಾಡ್ದು ಅಂತ ಮಿಕ್ಸ್ ಮನ್ಪುಗ ಮತ್ತು ರುಚಿಗೆ ತಕ್ಕ ಉಪ್ಪು ಪಾಡ್ಗ ಎಡ್ಡೆ ಮಿಕ್ಸ್ ಮನ್ಪುಗ ನಮ್ಮ ನೇಕೊಂತೆ ನೀರು ಪಾಡ್ಗ ನಮ್ಮ ಒಂದೇ ಶೋಕುಡು ಮಿಕ್ಸ್ ಮನ್ಪುಗ ನಾನೊಂಜಿ 5 ನಿಮಿಷ ಬೇಯ್ಯಾಡಪ್ಪುಗ ಮುಚ್ಚಳ ಮುಚ್ಚಿಗ 5 ನಿಮಿಷ ಬಿಡ ಬೇಯ್ಯಾಡು ಮತ್ತೆ ಮುಚ್ಚಳ ತೆಪ್ಪುಗ ಶೋಕ್ ತಿರುಗದ ನಮ್ಮ ಬೇಯ್ತದೆ ತರಕಾರಿ ಬೇರೆ ಹೆಚ್ಚ ಕೊಡ್ತೀವಿ ಬೇಗ ಬೇಯ್ಕೊಂಡು ಮತ್ತು ಗ್ರೈಂಡ್ ಹಾಕಿ ಮಸಾಲೆ ನೆಪ್ಪುಗ ಅಲ್ಲೇ ನೈಸ್ ಹಾಕಬೇಕು ಮತ್ತು ಈ ಮಸಾಲೆ ನೆಪ್ಪು ಆಡುದು ಮತ್ತು ಮಿಕ್ಸಿ ಬರುತ್ತೆ ನೀರು ಪಾಡ್ಬೇಕು ಮತ್ತು ಮಿಕ್ಸ್ ಮನ್ಪುಗ ಸೋಪು ಎಲ್ಲತಲೆ ಶೋಕು ಬೈದುಂಡು ನೀರೆಲ್ಲ ರುಚಿ ಅದು ಟೇಸ್ಟ್ ಅದು
ಗ್ರೀನ್ ಮಸಾಲ ಮತ್ತು ಲಾಸ್ಟಿಗೆ ಕೊತ್ತಂಬರಿ ಸೊಪ್ಪು ಮಾಡ್ಗ ನಮ್ಮ ಕೊದ್ದಿ ಒಂದು ಬರ್ತದೆ ಅದೇ ಕೊದ್ದಿ ಅದು ಮತ್ತು ನಮ್ಮ ಕೊದ್ದಿಂಡು ಮತ್ತು ಗ್ಯಾಸ್ ಆಫ್ ಮಂತು ಮುಚ್ಚಳ ಮುಚ್ಚಿಬಿಟ್ಟು ತೂಲೆ ಫ್ರೆಂಡ್ಸ್ ಪೀರೆದ ಆಯ್ತು ನಾರು ಮತ್ತೆ ಅವೇನು ನಮ್ಮ ಚಟ್ನಿ ಮಲ್ಪ ಒಂಜಿ ಪೀರೆದ ಅಂತ ನಾರು ಒಂಜಿ ರಡ್ಡು ಮುಂಚಿ ಒಂಜಿ ತುಂಡು ಇಲ್ಲಿಯ ಕಾಯಿ ಮುಂಚಿ ಶುಂಠಿ ಕೊಂತೆ ಕರಿಬೇವು ಚೂರು ಪುಳಿ ಕೊಂಚ ಅರ್ಧ ಕಾಲು ಗಡಿತಾತು ತಾರಾಯಿ ಕೊಂತೆ ಕೊತ್ತಂಬರಿ ಸೊಪ್ಪು ಒಂದು ಯೂಸ್ಫುಲ್ಲು ಒಂದು ದಕ್ಕೆರೆಜ್ಜಿ ಪೀರೆದ ಮಸ್ತ್ ಎಡ್ಡೆ ಒಂದು ನಾರು ಪುರ ನಮ್ಮ ಅವೇ ಮಂತಿನ ಗ್ರೇವಿದ ಮಿಕ್ಸ್ ಜಾರ್ಗೆ ನೆನ್ಪಾಡ್ಕ ಚಟ್ನಿ ಮನ್ಪು ಎಡ್ಡೆ ಹಬ್ಬನೈತೆ ಚಟ್ನಿ ಇತ್ತೆಂಚೂರು ಉಪ್ಪು ಪಾಡ್ಗ ರುಚಿಗೆ ತಕ್ಕ ಒಂದೇ ನೀರು ಪಾಡ್ಗ ಮತ್ತೆ ತುಲೆ ಮುಚ್ಚಳ ದಿಪ್ಪುಗ ಚಟ್ನಿ ರೆಡಿ ಆಯ್ತು ಮತ್ತು ಪೀರೆಲ್ಲ ಬೊಕ್ಕ ಕುಡು ಪಾಡಿನ ಗ್ರೀನ್ ಮಸಾಲ ರೆಡಿ ಆಯ್ತು ಫ್ರೆಂಡ್ಸ್ ತುಲೆ ಮಸ್ತ್ ರುಚಿಯಾದ ಉಪ್ಪುಂಡು ಟೇಸ್ಟ್ ಅದು ಚಟ್ನಿಲ ಪೀರೆದ ನಾಡ್ದ ಬಾರಿ ಎಡ್ಡೆ ಶೋಕ್ ಹಾಪುಂಡವುಲ ಹೊರ ಟ್ರೈ ಮನ್ಪೆನಿಕುಲು ಮಸ್ತ್ ಟೇಸ್ಟ್ ಬರ್ಪುಂತುಲೆ ಗ್ರೀನ್ ಮಸಾಲ ಗ್ರೀನ್ ಚಟ್ನಿ ಪೀರೆದ ಫ್ರೆಂಡ್ಸ್ ಈ ರೆಸಿಪಿ ನಿಕ್ಲೆಗೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಓಕೆ ನನ್ನದ ವಿಡಿಯೋ ತಿಕ್ಕುವೆ ಫ್ರೆಂಡ್ಸ್ ಬಾಯ್ ಫ್ರೆಂಡ್ಸ್.